family. Guys, good morning ಮಾತರೆಗ್ಲ ini Sunday. So when hubby Jan by there illadu enentu vere ate baba dinala varpu jana dinala varpere and varpere tukka popere tikkujere videos inilate tukka popette lavanda onte aatidu onte engle bele onte kammi actually ಹೊಸತೋಲು ಬೇಲೆ ಬರ್ಪು ಆಟಿಡ್ ಪುರವಲ್ಲ ಭೂತಲ್ಲೋಲ ಕುಲ್ಲುನು ನಮ್ಮ ಜನಕುಲ್ಲ ಕಾಸು ಉಲಾಯ್ದಿದ್ ಕುಲ್ಲು ಹೆಜ್ಜೆ ಆಕ್ಚುಲಿ ದುಮ್ಮು ಆಟಿದ ಟೈಮ್ ಒಂಜಿ ಕಾಸು ಇಜ್ಜಿ ಒಂಜಿ ಪನೋಲಿ ಬಟ್ ಇತ್ತ ಆಲ್ಮೋಸ್ಟ್ ಮಾತಾಡಲ್ಲ ಮಂತ್ಲಿ ಬೆನ್ಪುನಾಕುದು ಸೊ ದಲ ಆತು ಆಟಿ ಆವಡು ಸೋನಾಡು ಡಿಫ್ರೆನ್ಸ್ ಆರ ಬಲ್ಲಿ ಆಂಡಲ ಇತ್ತ ಒಂಜಿ ದುಮ್ಮುದೊಂಜಿ ಕಟ್ಟು ಅದಲ ಪೊಸತ್ ಬೇಲೆ ಊಲ ಈ ಆಟಿದ ಟೈಮ್ ಮಲ್ಪುಜೆ ಅಂಚಾದು ಒಂತ ಎಂಗ್ಲೆ ಬೇಲೆ ಒಂತ ಡಲ್ ಆಪಿನಿ ಕಮ್ಮಿನ ಮನ್ಪುಜೆ ಒಂತ ಡಲ್ ಆಪಿನಿ ಒಂಚೂರು ಒಂಜನ ಸ್ಪೆಷಲ್ ಒಂಚೂರು ಬತ್ತಿನ ಲೇಟ್ ಆಂದು ಒಂತ ಕಣ್ಣು ಕೂರ ಒಂದುಂಡು ರಪ್ಪ ಒಂಜಿ ಸಂಡೆ ಅಂಡ ಬೇಲದಾಗ್ಲು ಒಂಚೂರು ಪೋತೇರಿ ಅಂದೆಲ್ಲ ಒಂಚೂರು ಪೋದು ಯಾಲ ಒಂಚೂರು ದಲ್ಲ ಆಗ ನೋಡಿ ಒಂದು ಕಾರ್ಬಾರ್ ಮತ್ತು ಬರ್ಪೆ ಒಂಜಿ ಒಂತ ಬೇಲೆ ಉಂಡು ಚಿಲ್ಲರ್ ಬೇಲೆ ಉಂಡು ಚಿಲ್ಲರ್ ಬೇಲೆ ಅಂತ ತೂಕಿ ಬೇಲೆ ಆವಡತ್ತೆ ಅದಾನ ಸೊ ಹೆಂಗ್ ದಾನ ಗೊತ್ತಾತಿ ನೀರು ಇರಗ ನೇತ ತಲಕಾಯದ ಗಟ್ಟಿ ಅಮ್ಮ ಕೋಡೆ ಸುರ್ಮಲ್ದೇರು ಕೊನದು ಕೊರು ಅಲೆಗ್ ಪೆಲಕಾಯದ ಗಟ್ಟಿ ಇಷ್ಟ ಬಂದು ಕೋಡೆ ದಾದನ ಕಾರಣಾಂತರದಿಂದ ಬರ್ರೆ ಆಯ್ಜಿ ಕೋಡೆ ಅಂತ ಉದಾಸೀನ ಇನ್ನು ಕಾಡೆಲ್ಲ ಬಂಡೇರು ರಪ್ಪ ಒಂಜಿ 19 ಕೋರು ಮಗ ನಾನತ್ತೆ ಗಾಡಿ ಹಿಡ್ದಿರ್ ತಿರ್ಗಂಡವು ಏನೇ ಇನ್ನ ಏನಾರ್ಪುನ್ ಮಾರೆ ಬೆಗರ್ ಬರ್ಪುನ್ ಇನ್ನ ಹಾಲಾಪುನ್ ಬಂಡೇರು ಈಗ ರಪ್ಪ ಪತ ಹತ್ತದ ಕೊದ್ದು ಪೋಯಿ ಅಂದು ಮಸ್ತ್ ವಿಡಿಯೋಸ್ ಡ್ಯಾನ್ ಮಿಸ್ಸಿಂಗ್ ಇತ್ತೆ ಲವ್ಬರ್ಡ್ಸ್ ಇತ್ತೆ ನೋಡ್ತಿ ತೋಜೊಂದಿಲ್ಲ ರೌಲುಪ್ಪು ಅನ್ಮುಲುಪ್ಪೆ ನಾನು ಪಂಡ ಬತ್ತದ ಪೋಪೆ ಅಂಡ ಮಾತ ಟೈಮ್ ಡೆಚ್ಚ ಅದು ಉಪ್ಪು ಜಾನ್ ಒಕ್ಕ ದಾದ ಅಂತೀನಿ ಏಪಲ ಬತ್ತ ಕುಲ್ಲರೆ ಅಂಚೆ ರೆಡಾಕ್ಸ್ ಅಂದ ಜಸ್ಟ್ ಬರ್ಪಿನ್ ತೂಪಿನ್ ಕೂದಲು ಕೆಬೆಟ್ಲ ಕುಜಲ್ ಬರ್ಪಿನ್ ಮಾರ್ರೆ ಎಂಚಿನ ಅವಸ್ಥೆ ಮಾರೆ ಕೆಲವರನ್ ಪೇರ್ ಕಾಸಾಪಿನ ಲಕ್ಷಣ ಅಲ್ಲ ಒಲ್ಪರ್ಲ ತೋಜಿ ಕಾಸಾಪಿನ ಮೂಪುರ ಬಂದು ಬಂದಾತನೆ ಎಂಗಲ್ಲ ದಾದಾ ಅನ್ಕೊಂಡ್ ಮಾರೆ ಅವು ಏಜ್ಡ್ ಗಡ್ಡ ಬೊಲ್ದಾಪಿನ ಅತ್ ಮಾರೆ ಎಂಗಲ್ಲ ಬೇಲೆ ನಂಚಿನ ದುಂಬು ವೆಲ್ಡಿಂಗ್ ದ ಆಕ್ಚುಲಿ ಆನ್ ಮಲ್ಪುಜಿ ಅಂಡ ಅಲ್ಪ ಉಪ್ಪು ಇದೆ ವೆರೈಟಿ ನಾನು ಮಾವಿನ ಇಲ್ಲದಲೇ ಬರ್ರಿದ್ದ ಮಾವಿನ ಹೆಂಗಿನ ಮಾವಿನ ಇಲ್ಲದಲ್ಲ ಬರ್ಪಿನ ಹಿಡ್ದು ಹೆಂಗಿತ್ತ ಬರ್ಪಿನಕ್ದಲ್ಲ ಅಜ್ಜಿ ಹೆಂಗ ಒಂಚೂರು ಲೇಟ್ ಆಡ ಏಟಿ ಅಂತ ಹೋದ್ವೇನ ತೋಜೊಂದಿಲ್ಲ ನಾನು ಎನ್ನ ಕಣ್ಣೆ ಒಂಜಿ ಪಿರಾವ್ ಈ ಮೊಬೈಲ್ ದ ಪಿರಾವ್ ಮಿರರ್ ಪಾಡ್ದಿನ ಆಕ್ಚುಲಿ ಹೋಯ್ತ ಗೊತ್ತುಂಡು ಈ ಕಾರ್ಗ್ ಪುರ ಒಂಜಿ ಮಿರರ್ ದ ಮಿತ್ತ ಒಂಜಿ ಮಿರರ್ ಬರ್ತಾ ಇರೋದು ಅವೇನ್ ಪಾಡ್ದಿನ ಅಡೆಗೆ ಬೊಕ್ಕ ಪಿದಾರ್ನೆ ಆನಂಚೂರು ತಿಗಲೆ ಬೊಟ್ಟು ಮಾರೆ ಒಬ್ಬ ಬೊಕ್ಕ ಬಲೆ ಒಣಸಿರ್ಬೋದು ದಾದೊಂದು ಯಾನಂಜಿ ಅಮ್ಮ ಎರಡೊಂಜಿ ಕೇಂದೆ ಅನ್ನೊಂಜಿ ಇಂಕೊಂಜಿ ಬಯಕೆ ಆತನ್ ಮಟನ್ ತಿನ್ನೋಡೊಂದು ತಿನ್ನೋಡು ಮಟನ್ ಅಂಚೆ ಬದಂಬರೆ ಪೋತೆರೆ ತಿನ್ನೆ ಇರ್ನ ಬಾವೆರ್ಲ ಇರ್ನ ಮಾಮೂಲ ಪೋತೆರೆ ಎನ್ನ ಬಡಿದನ್ನ ನಾಲ್ಕು ಬತ್ತೊಂದು ಕಾಪಾಡಿ ಬಿಡ್ತಾರ ಎನ್ನೊಂಜಿ ಅಮ್ಮ ಮಾರೆ 24 ಗಂಟೆ ಆಡ್ತೊಂದೆ ಪುನು ಬೊಕ್ಕೊಂಜಿ ವಿಡಿಯೋ ನಿಕುಲು ತೂತಿತ್ತೆರಡ ಟೂಲೆ ಶಾರ್ಟ್ಸ್ ಇಲ್ಲಡ ಅಮ್ಮನ ತೆಲ್ತೊಂದಿರ್ತೇನೆ ಅವಳು ಬನ್ನಿ ತಿನ್ನರದಾಲ ಕೊರ್ಪುಜೇರ ಈರ ಪಂಡ ನಂಬೈರಿ ಈರ ಬರ್ಪಿನ ಹಿಡ್ದು 5 ನಿಮಿಷ ಹಿಡ್ದು ಅಮ್ಮನ ಫೋನ್ ಬರ್ತೀನಿ ಇಂಕ್ ಅತ್ತಿ ಈರಕ್ಕೆ ಬಂಜಿ ಕೊರ್ಪುಜೇರಿಗೆ ಏನೊಂದಿಲ್ಲ ವಿಡಿಯೋ ತೂಲೆ ಲಿಂಕ್ ಕಾಲ್ ಬಲ್ಲಟ ಬರೋದು ತೂಲೆ ಶಾರ್ಟ್ಸ್ ತೂದಿತ್ತು ಜರಡ ಬದಿ ಎಂಕಲ್ನ ಬಾಲ್ ಎಂತುಲೆ ಪತೊಂಡೇರು ನೇರ್ ಬತ್ತೇರತೆ ಸೊ ಬಲ್ತೊಂದಿತ್ತಲು ಕೆಬಿ ಕೊನ್ಲೆ ಅಲ್ಲ ಎಂಕ್ ಒಂಜಿ ಕೊರ್ಲೆ ಕೆಬಿ ಕೊರ್ಲೆ ಒಂಜಿ ಕೊರ್ಪಾರ ಪ್ಲೀಸ್ ಎನ್ನ ಮಲ್ಲ ಕೆಬಿ ದೆ ತೀರೆ ದೀಕ ಒಂಜಿ ಕೆಬಿ ಪ್ಲೀಸ್ ಹೆಲ್ಪ್ ಮೀ ಕೊರ್ಬುಜಾರ ಇರೆ ನೆನೆ ಬೇಡ ಎಂಕ್ ಬೋರ್ಡ್ ಬನ್ ಪಕ್ಕ ದಾದ ಕನೋಡಿರೆ ದಾದ ಕೇನ್ ದಾದ ಬೋರ್ಡ್ ಇರೆ ಲಾಗಿನು ಬಾಲೆನ್ ದಕ್ಕಗ ದಾದ ಬೋಡಿಯ ಬಾಬಾಗ ನಿನ್ನ ದಾದ ಬೋರ್ಡ್ ಬನ್ನಿ ಮಾಮಿನೊಟ್ಟಿಗೆ ಶೇಲ ಒಂದುಂಡು ಮುಲ್ಪ ಬಕ್ಕ ಪಂಡಿಜಿ ಟೈಮ್ ಸೀದಾ ಬರ್ಪ ಬಕ್ಕ ದಾಲ ಏನು ಬೋಡಿ ಪಂಡಿಜಿ ಟೈಮ್ ಬರ್ಪ ಸೀದಾ ದಾಲ ಗೊತ್ತು ತಿಂದಾರ ದಾದ ಬೋಡು ತಿಂದಾರ
ದಾದ ಬೋರ್ಡ್ ಬಂಗಾರ ದಾದ ಬೋರ್ಡ್ ನೆನ್ನೇರಿಗೆ ಪಿದಾರಿಕೋ ತಿನ್ಪಾರಿ ಪಿದಾರಿಕೋ ಎಂಜಿನ ಪಿದಾರಿಕೋ ಪಿದಾರಿಕೋ ಒಂಡ ಉಲ್ಟಾ ಕೋರಿದಬ್ಬಿ ಕೋರಿದಬ್ಬಿ ಬೋರ್ಡಿಗೆ ಏನಂದಿಲ್ಲ ಬಾಬಿರಿಗೆ ಬೋಡೆ ಕಾಂಡೆಂಚ ದೊಂಕಿನಿ ಏರಿಗೆ ಬಾಲ ದೊಂಕಿನಿ ಕಾಂಡೆ ದೊಂಕಿನ ಇರ್ರೆ ಅಪ್ಪಿಂಗಂದ ಮಿತ್ತಿದ ಚೋಲಿಂಡ ತಂದೆ ಎಪ್ಪೋಡಿರ್ನ ಇಜ್ಜ ಅಲ್ಲೇ ಕ್ರೀಮ್ ಬಿಸ್ಕಿಟ್ ಕ್ರೀಮ್ ಬಿಸ್ಕಿಟ್ ಬೋರ್ಡಿರಿಗೆ ಓ ಕ್ರೀಮ್ ಬಿಸ್ಕಿಟ್ ಆವು ಓರಿಯೋನೇ ಓರಿಯೋ ಓರಿಯೋ ಕಲ್ಲೇ ಜಿಜು ಬೋಡೆ ಕನಕ ಅವೇ ಬೇಗ ಬಲ್ಲಿ ಮಟನ್ ಉಂಟು ಆ ಮುಂಡಾರ ಬಲ್ಲ ಬನ್ನಿ ಆವಿ ಹೋಗ ವಿಶೇಷ ಓಕೆ ಬಾಯ್ ಗಾಲ್ ಮಲ್ ಪ್ಲೇ ಮತ್ತೆ ಲೈಕ್ ಮಲ್ ಪ್ಲೇ ಶೇರ್ ಮಲ್ ಪ್ಲೇ ಸಬ್ಸ್ಕ್ರೈಬ್ ಮಲ್ ಪ್ಲೇ ಎನ್ನ ದುಂಬೆ ಸೊ ಬಾಯ್ ಸೊ ಗಾಯ್ಸ್ ಇಂಚಿನ ಪಪ್ಪಲ ಬತ್ತೇರು ಪಪ್ಪಲ ಮೆಗ್ಗೆಲ ಸೊ ಒಂಜಿ ಗೋಣಿ ದಾದನ ಗೋಣಿ ಇಡ್ಕೊಂಡು ಬತ್ತೊಂಬೈದೇರು ರೇಷನ ಮಂತ್ಲಿ ಸಾಮಾನೊಂದು ಪಪ್ಪ ದಾದ ಬತ್ತೊಂಬತ್ತಾರೆ ಮಟನ್ ಕಂತೆ 1 kg ಹಾಂ ఒక ರೇಷನ್ ಕಂತೆ ಹಾಂ ಬಕ್ಕ ಅದೇ ಒಂದು ಬಾಳೆ ಒಂದು ಬಿಸ್ಕುಟ್ ಹಾಂ ಮಿಕ್ಸ್ಚರ್ ಪೂರ ಕಂತೆ ಅಲ್ಲಿ ಬಾಬಾ ಇರಿ ಬಿಸ್ಕಿಟ್ ಕಂತೀರಿಗೆ ಬಾಬಾ ಓರಿಯೋ ಬಿಸ್ಕಿಟ್ ಕಂತೀರಿ ಹಾಂ ಕುಲ್ಲಿ ಮಾಮ ನೋಟ ಟಾಟಾ ನೋಡಿ ಎತ್ತೆ ಬರ್ತಿರತ್ತೆ ಮಾಮ ಸೊ ಸಂಡೇ ಸ್ಪೆಷಲಿ ನೀ ಮಟನ್ ದಾದೆ ಮೌತಕ್ಕೆ ತೋಜಲ್ಲಿ ಶಿರಾವಡು ಅವು ಕೆತ್ತಿ ಕೆತ್ತಿಯಾ ಮತ್ತೆ ಮಟನ್ ಉಂಟು ಮಟನ್ ಹೆಂಗೆ ಒಂದು ಪುಟ್ಟ ಮಟನ್ ಚೂರೇ ಮಾರೆ ಚೂರೇನಾ 1 kg 5 ರೂಪಾಯಿ 1 kg ಕಾಸ್ಟ್ಲಿ ಆಯ್ತಾವ ಮಸ್ತ್ ದಾದ ಅನ್ಬೋರಿ ನೀ ಮಟನ್ ಮಟನ್ ಗಶಿಯಾ ಗಾಯ್ಸ್ ಇತ್ತೆ ಪಪ್ಪ ಪತ್ತೊಂಬತ್ತಿರು ಮಟನ್ ಅಮ್ಮ ರೆಸಿಪಿ ಅವು ಎಂಚ ಮಲ್ಪೇರಿಂದೆ ಅಂತ ತೋಜ ಎಂಕ್ಲು ಗೊತ್ತುಜ್ಜ ಬಾರಿ ಎಂಚ ಮಲ್ಪೇರಿಂದ ಸೊ ಮಸ್ತ್ ರೇರ್ ಅದು ಮಲ್ಪುನು ಅಮ್ಮೂಲು ದುಮ್ಮಿ ಆಲ್ಲ ತಿನ್ನಂಚುಜಿ ಆಂಡ ಇತ್ತದ ಅದನ್ನು ತಿನ್ಕ ಬಂದ ಒಂದುಂಡು ಸೊ ಅಂಚದ ಪಪ್ಪ ಪತ್ತೊಂಬತ್ತಿರು ನನ್ನ ಎಂಚ ಮನ್ಪೇರಂತೂ ಅಮೂಲು ಆ್ಯಕ್ಚುಲಿ ಇಷ್ಟ ಪಪ್ಪ ಅಮ್ಮಗೆ ಮಾತ್ರ ಎಂಕ್ಲೆ 3 ಜನಕ್ಕೆ ಇಷ್ಟ ಇತ್ತುಜಿ ಸೊ ಪ್ರಜ್ಞೆ ಇತ್ತಲ್ಲ ಬಂಡಲು ಬಾ ಮಟನ ಬಂದು ಅಂಚ ಅದು ತೂಕ ಎಂಚ ಅಮ್ಮ ಅಟಿಲ್ ಮಲ್ಪೇರು ಅವೇನು ನಿಕ್ಲಟ್ಟು ಏನು ಶೇರ್ ಮಲ್ಪೆ ಸೊ ಪೋಯತೆ ಬಾಬಾಗೆ ದಾದ ಕೊರ್ನಿ ಬಾಬಾವು ಏರ್ ಕೊರ್ನಿ ಎಂಕಿಜ್ಜೆ ಒಳ್ಳೆ ಪ್ಲೀಶಿಯೇ ಬಾಬಾ ಎಂಕಿಜ್ಜೆ ತುಕೆ ಓ ಕೈ ಮಿಸ್ಕಿಟ್ ತುಕ ತೋಜಲ್ಲೆವು ಉದಾರ್ ಬನ್ನಿ ತುಕ ಆಯ್ತಾ ದಾದಿಗೆ ಮಿಸ್ಕಿಟ್ ಅವು ಹಾಂ ಎಂಚ ತಿನ್ಪಿನ ಹಾಂ ಪೂರ ಓರಿಯೋ ಕ್ರೀಮ್ ಬಿಸ್ಕಿಟ್ ಏನ ಇರ್ನ ಅವು ಪಿಂಕ್ ಕಲರ್ ಅವಲ್ಲ ಪಿಂಕ್ ಕಲರ್ ಎಂಚ ತಿಂದು ತೋದ್ರಲ್ಲಿ ಎಂಚ ತಿನ್ಪಿನ ಏನು ಅಂಚೆನೆ ತೊಟ್ಟೆಡು ತಿನ್ಪಿನ ಹಾಂ ತೊಟ್ಟೆಡು ತಿನ್ಪಿನ ಅಂಚ ಶಿಶಿ ನಾಕ ಬಾಬಾ ಇರುತ್ತೆ ಚಪ್ಪಲ್ ಪಾಡೋನ್ ದೂರ ಬಿದ್ದಾಡ್ನಿ ಚಪ್ಪಲ್ ಪಾಡೋನ್ ದೂರ ಬಿದ್ದಾಡ್ನಿ ಮನೋಣ್ಣ ಕೊರ್ರೆ ಬಿದ್ದಾಡ್ನಿಯಾ ಬಿಸ್ಕಿಟ್ ಕೊಡ್ದು ಬಲೆ ಗಾಯ್ಸ್ ಅಲ್ಲಿ ಅಣ್ಣಾಗಿತ್ತೆ ಬಿಸ್ಕಿಟ್ ಕೊರ್ರೆ ಪಿದಾಡಿಯೋಲು ಸೊ ಪಪ್ಪ ಕಂದಿತ್ತೇರು ಅಂಚ ಅದಲ್ಲೇ ಪೋಂದುಲ್ಲೋಲು ಪಾಪ ಟಾಟಾ ಬರ್ಪುಜಾರಿ ಇರು ಏಪಾ ಆಯ್ತು ಬಲೆ ಹೌದಾ ಅದೇ ತೆತ್ತಿದ ಮಸಾಲನೇ ಕೊರ್ಲಿ ಮಾಮಿ ಪೋಲೆ ಕೊರ್ಲಿ ಹಾಂ ತೆತ್ತಿದ ಮಸಾಲ ಬೊಕ್ಕ ಬೇತೆ ಅವೆಂಗಿನೆ ಫಿಶ್ ಫ್ರೈ ಮಸಾಲ ಹಾಂ ಫಿಶ್ ಫ್ರೈ ಮಸಾಲ ತೇ ಅಂತ ಕೇಕ್ ಕಾಡೋಡ್ಗೆ ಬಾಬಾ ಮಕ್ಕದ ಅದೇನು ಬೇತೆ ಕಾಫಿ ಇತ್ತವು ಚಾತ ಪುಡಿ ರೆಡ್ ಲೇಬಲ್
ರೆಡ್ ಲೇಬಲ್ ಅದೇ ಬಕ್ಕದಾದಂಡು ಬಕ್ಕದಾದಂಡು ಕರ್ಪೂರ ಅದೇ ಬಕ್ಕ ಬೇತೆ ಜೋಜನಾಲ್ಪದಿಯೋಡೆ ಬಕ್ಕೆ ಎತ್ತದಾದಂಡು ದಾದೇವು ಹಿರೇಗೌಲು ಶಾಲೆ ಬೇಪಾದ್ ಕೊಡ್ತಿರತ್ತೆ ಶಾಲೆ ಬೇಪಾದ್ ಕೊಡ್ತಿರತ್ತೆ ಅಂಗನವಾಡಿ ಶಾಲೆ ಟೀಚರೇ ಕೊರ್ರೇನೆ ಹಾ ಬಕ್ಕ ಬೇತೆ ದಾದಂಡು ಅವಂಗಿನೇ ಬತ್ತಿ ಕಟ್ಟೆ ಹಾ ಬತ್ತಿ ಕಟ್ಟೆ ಬಕ್ಕ ಬೇತೆ ಬಕ್ಕತ್ತೆ ದಾದೇವು ಜೀರಿಗೆನೆ ನೀರು ಕಷಾಯ ಬರ್ಪರೆ ಕಷಾಯ ಬರ್ಪರೆ ಹಿರೇ ಬಂಜಿ ಬೇನೆ ಈಗ್ಗೆ ಹಾ ಹಾ ಕಷಾಯ ಬಕ್ಕ ಬೇತೆ ಬೇತದಾದಂಡು ಹಾ ಕಡಲೆಬೇಳೆ ಹಾ ಗಾಯಗಾವು ಕಡಲೆಬೇಳೆ ಪಾಯಸ ಅನ್ಪರಿನಿ ಹಾ ಬಕ್ಕ ಬೇತೆ ಬಟಾಣಿ ಕಡ್ಲೆ ದಾಯಿಗಾವು ಈರೆ ವೈಟ್ ತಿನ್ಪಾರ ಬಟಾಣಿ ರೇ ಜಾಸ್ತಿ ವೈಟ್ ತಿಕ್ಕುನು ಪಲಾವ್ ತಿಕ್ಕುಣತೆ ಇತಂಕುಲು ಮಟನ್ ಕರಿ ಮಲ್ಪುಗ ಬಂದು 2 ಜನ ಅಂತದ ಎನ್ನದಾರಿದ್ವಿ ಖಾಲಿ ಪಾತೆರ್ಲು ಮಾತ್ರ ಅಮ್ಮ ಇದ್ದಾಗ ಮಾತ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡ್ ಅಂತ ಬಂದ್ಬೇರು ಸೊ ಫಸ್ಟ್ ಗಿತ್ತಾರು ಕೊತ್ತಂಬರಿಲ ಬೇಸಪ್ಲ ಕೊತ್ತಂಬರಿಲ ಬೇಸಪ್ಲ ಪಾಡ್ದೇರು ತುಲೆ ತುಲೆ ಕೊತ್ತಂಬರಿ ಬೇಸೊಪ್ಪುನ ಪಾಡ್ದು ಒಂಚೂರು ಎಣ್ಣೆ ಪಾಡ್ದೇರು ಚೂರು ಮೆತ್ತೆ ಪಾಡೋಡು ಚೂರು ಸಾಸಿವೆ ಚೂರು ಮಂಡೆ ಇರ್ತೈತವು ಹಾಕಿ ಪಾಡೋಡು ಜೀರಿಗೆ ನೀರಿಗೆ ಒಂಚೂರು ಕಾಯಿ ಒಂದೊಂಚೂರು ಫ್ರೈ ಆವನಾಡು ಗೈಸ್ ಇತ್ತೆ ಒಂಚೂರು ಫ್ರೈ ಆವನಾಡು ಒಂದು 8 kg ಮಟನ್ ಅಮ್ಮ 1 kg ಒಂದು ಮುಕ್ಕಾಲು ಬಂದಿರ್ಬೇಕಪ್ಪ ಗೊತ್ತಿದೆ 1 kg ನನ್ನ ಫಸ್ಟ್ 1 kg ಬಂದಿದೆ ಸೊ 1 kg ಮಟನ್ಗೆ ಕೊತ್ತಂಬರಿ ಪ್ರಯತ್ನ ಎಷ್ಟು ಪಾಡಿನ ಮೇಲೆ ಒಂದು 8 ಕೊತ್ತಂಬರಿ ಪಾಡೋಡ್ಗೆ ಜಾಸ್ತಿ ಜಾಸ್ತಿ ಅರ್ಧ ಫ್ರೈ ಆಗ್ಬೇಕು ಪಾಡುವೆ ಜಾಸ್ತಿ ಪುತ್ತವರ ಬಲ್ಲಿ ಸೊ ಫಸ್ಟ್ ಇತ್ತೆ ಜೀರಿಗೆ ಪಾಡೊಂದು ತುಲೆ ಗೈಸ್ ಸೊ ಜೀರಿಗೆ ತುಲೆ ಹಾಕಿ ಪಾಡಿಯರು ಚೂರು ಕಾಯಿ ಪೂರ 1 ಚಮಚದ ಹಾಕುಂಡು ಅದೇ ಕೊತ್ತಂಬರಿ 2-3 ಚಮಚದ ಹಾಕಿಸ್ಕೊಡು ಸೊ ಚೂರು ರಬ್ಬ ಫ್ರೈ ಆಡು ಗೈಸ್ ಮೂಲು ರಡ್ಡು ಇಡೀ ಬೆಳ್ಳುಳ್ಳಿ ಗುದ್ದು ದೀತೆ ತುಲೆ ಈತ ಬೋರ್ಡ್ ಆಯ್ತು ಮಟನ್ಗೆ ನೆಕ್ಸ್ಟ್ ಈತ ನೀರುಳ್ಳಿ ಬೋರ್ಡು ನೆಟ್ಟೇತ್ ನೀರುಳ್ಳಿ ಉಂಡು 4 ನೀರುಳ್ಳಿ ಉಂಡು 4 ನೀರುಳ್ಳಿ ಏತು ಬೋರ್ಡ್ ಆಚೆ ಪಾಡೋಲ್ಲ ಏತು ಬೋರ್ಡ್ ಆಚೆ ಪಾಡೋಲಿ ಸೊ ನೆಕ್ಸ್ಟ್ ಇತ್ತು ಅವನ್ ಜಾವನ್ಗ ಅವನು ದೀಕ ಬೇತು ಸೈಡ್ ಏತ್ ಮುಂಚೆ ನೆಟ್ಟು 15 ಹಿಡ್ದಿರುವ ಉಪ್ಪು 15 ಹಿಡ್ದಿರುವ ಮುಂಚುಂಡು ಅವನೊಂಚೂರು ಫ್ರೈ ಕಾಯಿ ಮಿಂಚಿ ಮಾಡೋಡು ಅಂತ ಒಂದು ಇದು ಪಾಡು ಜಾನು ಕಾಯಿ ಮಿಂಚಿ ಮಾಡುವೆ ಒಂಚೂರು ಕಾಯಿ ಮಿಂಚಿ ಪಾಡುವರಿಗೆ ಒಂಚೂರು ಫ್ರೈ ಆವ ನೋಡಿ ಗೈಸ್ ಗಸಿ ಆತ ಅಂತ ಕಾಯಿ ಮಿಂಚಿ ಮಾಡಲ್ಲ ಆಯ್ತು ಗೈಸ್ ಯಾನೊಂಚೂರು ಒಂಚೂರು ಪಿದೇ ಪೋಂದಿಲ್ಲ ಅಂಚದ ಅಮ್ಮ ಪಾತೇರುವೇರು ದಾದ ಮಾತ ಐಟಮ್ ಪೂರ ಯೂಸ್ ಮಾಡ್ತದೆ ಅಟಿಲ್ ಮಾಡ್ಪೇರು ಪನ್ಪೇರು ಸೊ ಪಾತೇರು ಬರುತ್ತಮ್ಮ ಅದಾದ ಮತ್ತೊಂದು ತಿಲಕ ಪಾತೇರುವೇರಿಗೆ ಸೊ ತುಲೆ ನೀರುಳ್ಳಿ ಬೆಳ್ಳುಳ್ಳಿ ಫ್ರೈ ಕಾಯಿ ಮುಂಚಿಲ ಫ್ರೈ ಆವನು
ಚಕ್ಕೆ ಲವಂಗ ಫ್ರೈ ಆವಡು ಜಾಯಿಕಾಯಿ ಮಾಡೋಡು ಜಾಯಿಕಾಯಿ ಟೊಮಾಟೊ ಯಾವ್ದು ಕೆಂಪಾಗೋದಂತೆ ಯಾನು ಪಿದೇ ಪಪ್ಪ ಏನು ಮಂಡೆ ಪಿದೇ ಪಪ್ಪ ಇಂದೇ ಬಂಡ ಅಮ್ಮ ಅರೆನಂಚೂರು ಅರೆನತ್ತಿಗೆ ಬಿಡ್ದು ಇಜನಾರು ವೀಡಿಯೋಸ್ಗೆ ಬರ್ಪುಜಿ ರೈಕೋಸ್ಕರ ಅರೆನಂಚೂರುಲೇ ಬಿಡ್ನಿ ನಾನು ಸೊ ಪಿದೇ ಪಪ್ಪ ಮನಿ ಅತ್ತೆ ಮೂಲ ಒಂಚೂರು ತಾರೆ ಬೇರೆ ಬರ್ತೀನಿ ನಾನು ಒಂಜಿ ಅರ್ಧ ಗಂಟೆ ತಾರೆ ಬೇರೆ ಒಂದಿಲ್ಲ ಸೊ ಒಂದೇನೊಂದು ರಪ್ಪ ಬೇರೆ ಇರ್ತಾರೆ ಕೊರಡು ಒಂಜಿ ಗ್ರೈಂಡ್ ಮಾಡ್ಬಿಡತ್ತೆ ಐಕೋಸ್ಕರ ಸೊ ಒಂಜಿ ರಪ್ಪ ಬೇರೆ ಪ್ಯಾನ್ ಗಾಯ್ಸ್ ಅಮ್ಮ ಈತ್ ಮಸಾಲ ಮಲ್ತಿರ್ತೇವೆ ದಾದ ಮಾತ ಬೋರ್ಡ್ ಒಂದು ಸೊ ಒಂದು ಗ್ರೇವಿಗೆ ಈತ್ ಶುಂಠಿ ಆ್ಯಡ್ ಮಾಡ್ತು ನೋಡು ಅರ್ಧ ಇಂಚ್ ದಾತ ಒಂದು ಈತ್ ಇಂಚ್ ದಾತ ಶುಂಠಿ ಆ್ಯಡ್ ಮಾಡ್ತು ನೋಡು ಕೊತ್ತಂಬರಿ ಸೊಪ್ಪನ್ನು ಆ್ಯಡ್ ಮಾಡ್ತು ನೋಡು ಇದೇನ ಆ ಗ್ರೈಂಡರ್ ಪಾಡೋಡು ಗ್ರೈಂಡರ್ ಪಾಡ್ಬಿಟ್ಟು ಒಂಚೂರು ಶೋಪ್ ಅಂತ ಸಣ್ಣ ಗ್ರೇವಿ ಗ್ರೇವಿ ಆವಡು ಸಣ್ಣ ಆವಡು ಗ್ರೇವಿ ಸೊ ನೀನು ಪೂರ ಇತ್ತೆ ನಮ್ಮ ಗ್ರೈಂಡರ್ ಪಾಡೋಂಗ ಸೊ ತಿಳಿ ಒಂದು ಈತ ಕೊತ್ತಂಬರಿ ಸೊಪ್ಪನ್ನು ಆ್ಯಡ್ ಮಾಡ್ತೊಂದುಲ್ಲೇರು ಇತ್ತೆ ನಮ್ಮ ಗೀತ ಕಡುಂಡು ಮೈಕ್ ಸೊ ಒಂಚೂರು ವಾಯ್ಸ್ ಮೆಲ್ಲ ಕೇನೊಂದಿತ್ತಂಡ ಸಾರಿ ಒಂಚೂರು ಅಡ್ಜಸ್ಟ್ ಮಾಡ್ತೊಂಡ್ಲೆ ಇನ್ನಿತ ಆಟಿಲ್ಲ ಅದಕ್ಕೋಸ್ಕರ ಮೈಕ್ ಪೂರ ಆರ್ಡರ್ ಕೊಟ್ಬಿಡ್ತೆ ಕ್ಯಾಮರಾ ಪೂರ ನಮಗೆ ಕೊಟ್ಬಿಡ್ತೆ ಅಂತ ಯಾಕಲ್ಲ ಸಾಮ್ರಾಜ್ಯ ಸೊ ಈತೇನು ಗ್ರೈಂಡರ್ ಪಾಡೋಂಗ ತಾರಾಯಿ ಒಂಜಿ ಗಾಡಿ ಎಪ್ಪಡು 1 kg ಕೋರಿ ಆಯ್ತಾ ಅಯ್ಯ ಕೊಂಚ ಫ್ರೈ ಮಾಡ್ತ ಕೋರಿ ಸೈ ಮಟನ್ ಸಾರಿ ಒಂಚೂರು ಫ್ರೈ ಮಾಡ್ಕೊಡು ಫ್ರೈ ಮಾಡ್ತದೆ ಗಾಯ್ಸ್ ಆರೊಂಚೂರು ನರ್ವಸ್ ಆಗ್ತಿರೋದು ಅದನ್ನು ಗೊತ್ತುಜಿ ಏತ್ ಗಾಡಿದ ತೊಂಡರು ಅರ್ಧ ಗಾಡಿ ಏನು ಫ್ರೈ ಮಂತು ನೋಡು ಇದನ್ನು ಅವ್ರು ಕಡೆಯರ ಪಾಡ್ದೆ ಆಯ್ತಾ ಗ್ರೇವಿನ ಬೊಕ್ಕ ಒಂಚೂರು ನಮಕ್ ಆ್ಯಡ್ ಮಾಡ್ಪರಂಡು ಸೊ ಅದಕ್ಕೋಸ್ಕರ ಇತ್ತಂಜಿ ರಪ್ಪ ತಾರ ಇನ್ನು ಫ್ರೈ ಮಂತೋನ್ಗ ಫ್ರೈ ಮಂತದ ಐಕ್ ಗ್ರೈಂಡರ್ ಪಾಡೋಡು ಸೊ ರಪ್ಪ ಒಂಜಿ ಫ್ರೈ ಮಂತೋನಾಡು ಗೈಸ್ ಯಾನಿತ್ತೆ ಮಟನ್ ಕಂತೆ ಪಿದೆ ಇದೆಕ್ಕರೆ ಸೊ ನಾನು ಈತ್ ಮಟನ್ ತುಳಿ ಒಂಜಿ kg ಮಟನ್ ತುಳಿ ಏತುಂಡು ಈತೆ ಉಪ್ಪುನು
ಸೊ ಚೂರೆ ಬರ್ಪಿನಿ ಮಸ್ತ್ ಕಾಸ್ಟ್ಲಿ ಆತೆ ಅಂಚಾದ ಸೊ ಒಂದೊಂದು ರಪ್ಪ ಶೋಕ್ ಮಂತ್ ದೆಕ್ಕೊನ್ಗ ದೆಕ್ಕದು ಐಕ್ ಪಾಡೋಡತೆ ಸೊ ಒಂಜಿ ರಪ್ಪ ದೆಕ್ಕೊನ್ಗ ಗಾಯ್ಸ್ ತುಲೆ ಶೋಕ್ ಮಂತದ ಮಟನ್ ದೆಕ್ಕಿಯೆ ಈ ಮಟನ್ ಎಂದು ಬತ್ತೊಂದು ರಪ್ಪ ಅಮ್ಮ ಗೊಂಜಿ ಕೊರ್ಕ ಕುಲ ಇದಾದ ಮಂತೊಂದು ಇಲ್ಲರಿಂದ ಗೊತ್ತುಜಿ ಗಾಯ್ಸ್ ಸೊ ರಪ್ಪ ಪೋಯಿ ಗಾಯ್ಸ್ ಇತ್ತ ಎಣ್ಣೆ ಪಾಡಿಯರು ಆಯ್ಕೆ ತುಪ್ಪ ಡಾಲ್ಡ ಪಾಡ್ನ ಅವು ಎಂಗ್ಲಿಗೆ ಹೆಡ್ಡೆ ಹಾಪುಜಿ ಅಂತ ಖಾರದ ಎಣ್ಣೆನೆ ಪಾಡ್ನು ಖಾರದ ಎಣ್ಣೆ ಇತ್ತು ಮಟನ್ ಬೇಯೋಡತೆ ಅದಕ್ಕೋಸ್ಕರ ಸೊ ಎಣ್ಣೆ ಪಾಡ್ದು ಅದಕ್ಕೆ ಒಂಚೂರು ಸಾಸೇಮಿ ದಾದ ನೋಡಮ್ಮ ದಾದ ಬನೋಡು ದಾಸೇನಿ ಹಾಂ ದಾದ ಬನೋಡು ಅದು ಬಂತೀನಿ ತಟಪಟ ಬನೋಚ್ಚಾ ತಟಪಟ ಬನ್ನಾಡು ತಟಪಟ ಬಣ್ಣ ಎಣ್ಣೆ ಕಾಯ್ದನತ್ತೆ ತಟಪಟ ಬನ್ನಡು ಅದು ಬಕ್ಕ ಒಂಜಿ ಬೆಳ್ಳುಳ್ಳಿ ಬೆಳ್ಳುಳ್ಳಿ ಒಗ್ಗರಣೆಗೆ ನೆಕ್ಸ್ಟ್ ಒಂದ ಬೇಸೊಪ್ಪು ನೆಕ್ಸ್ಟ್ ಆಮೇಲೆ ಒಂಚೂರು ಫ್ರೈ ಮಾಡೋದಂಗ ಮತ್ತೆ ಈರುಳ್ಳಿ ಮಾಡೋದು ಕೆಂಪಗಾಗಬೇಕು ಒಂಚೂರು ಬ್ರೌನ್ ಕಲರ್ ಆಗೋದು ಗೈಸ್ ನೆಕ್ಸ್ಟ್ ಮಟನ್ ಆ್ಯಡ್ ಮಾಡ್ಬರತ್ತೆ ಮಟನ್ ಆ್ಯಡ್ ಮಾಡಿದ್ದು ಒಂದು ಲಿಂಬೆ ಪುಳಿ ಮಟನ್ ಆ್ಯಡ್ ಮಾಡಿದ್ದು ಲಿಂಬೆ ಪುಳಿ ಒಂಚೂರು ಪೂಟೋಡ ಗ್ರೇವಿ ಪಾಡೋಡು ಗ್ರೇವಿ ಅದಂತೆ ಕೊಜಪ್ಪು ಇತ್ತಂಡ ಪಾಡ್ತವೆ ಸೊಪ್ಪು ಉಂಡಕಂಡು ಕೊಜಪ್ಲ ಕೊಡೆ ಕೊಜಪ್ಲ ಬೋಗ್ಗೆ ಮೊಸರು ಕೂರ ಇಟ್ಟು ಒಂಜಿ ಟೊಮೆಟೊ ಆ್ಯಡ್ ಮಾಡ್ತೇವೆ ಗಾಯ್ಸ್ ಒಂಜಿ ಟೊಮೆಟೊ ಆ್ಯಡ್ ಮಾಡ್ತೀರ ಅಮ್ಮ ಒಂಚೂರು ಗ್ರೈಂಡರ್ ಒಂಚೂರು ತಿಕ್ಕೊಂದುಂಡು ಒಂಚೂರು ಸೌಂಡ್ ಒಂಚೂರು ಪ್ರಾಬ್ಲಮ್ ಆವು ಸೊ ಆಮೇಲೆ ಒಂಚೂರು ಫ್ರೈ ಮಾಡ್ಕೊಂಡು ಟೊಮೆಟೊ ಆ್ಯಡ್ ಮಾಡ್ತೇವೆ ಒಂಚೂರು ಮಸಾಲ ಆ್ಯಡ್ ಮಾಡ್ಕೊಡು ಬೇಯ್ನಾಗ ಟೇಸ್ಟ್ ಬರ್ಕೊಂಡು ಕೊಜಪ್ಪುಲ ಮಲ್ಪಾಡೋದು ಒಂಚೂರು ಅರ್ಧ ಕಪ್ അവിടെ ಗೈಸ್ ಇತ್ತೆ ಮಟನ್ ಆ್ಯಡ್ ಮಂತೊಂದುಲ್ಲೆ ತುಲೆ ನೆಕ್ ಕಡೆದಿನ ಅರ್ಧ ಗ್ರೇವಿ ಪಾಡಿಯರು ಒಂಚೂರು ಅದು ಬೊಕ್ಕ ಕೊಜಪ್ ಪಾಡಿಯರು ಅಲ್ತು ಬೊಕ್ಕ ಕಲ್ಜ ಉಂಡು ತೋಚಲ್ಲ ಕಲ್ಜ ಉಂಡು ತುಲೆ ಪೂರ ಕಲ್ಜಾನೆ ಸೊ ಕಲ್ಜ ತಿಂಡ ಕಲ್ಕ ರೆಡ್ಡೆ ಹಾಕೊಂಡು ಸೊ ನಾನು ಶೋಕ್ ಮತ್ತು ಮಿಕ್ಸ್ ಮಾಡ್ಕೊಂಡ ಮಿಕ್ಸ್ ಮಾಡ್ತಾ ಲಿಂಬೆ ಪುಳಿ ಬಂಟೋಡು ಲಿಂಬೆ ಪುಳಿ ಎರಡು ಲಿಂಬೆ ಹಣ್ಣು ಅಲ್ಲೆಲ್ಲ ಬಿತ್ತು ಬಂದು ದೆಪ್ಪೊಡು ಲಿಂಬೆ ಪುಳಿ ಪಾರ್ದು ಮಿಕ್ಸ್ ಮಾಡ್ಕೊಡು
ಕುಕ್ಕರ್ ಉಪ್ಪು ಬಾರ್ದು ಕುಕ್ಕರ್ದು ಇದು ಬಿಡೋಣ ಅಂಟು ಬಾಯಿ ಇದು ಬಿಡೋಡು ಮುಚ್ಚಳದ ಇದಾಂಡು ಕೊಂಚ ಐನಾದಿ ಸಿಟಿ ಆವೋಡು ಬೇಯೋಡತ್ತ ಸಿಟಿ ಆ ನೆಟ ಕಾಪುಗ ಗಾಯ್ಸ್ ಮಟನ್ ಬೇಯ್ತಂಡು ಅಮ್ಮ ನೆರೆದಂತೆ ಇದನ್ನ ತೋಜಾದೇವು ಎಂಚ ಬೇಯ್ತದೆ ಎಂಚ ಅಂದ್ಬಿಡ್ತದೆ ನೀರು ಸೂಪ್ ಅಂದ್ಬಿಡ್ತದೆ ಅವು ತೋಜಾದ್ವೆ ಸೊ ಅವರಿಗೆ ಈ ಅಭ್ಯಾಸ ಬಲ್ಲಾಡಿದ್ರೆ ಗ್ರೈಂಡರ್ ಕಂತಿದ್ರೆ ಮೈತೇರು ಕಂತು ಮೈತೇರು ಅಂಚಾದ ತೋಜಾರ ನೆನೆಪೆಂಚಿದೆ ಕಡೆತಿನ ಗ್ರೇವಿನ ಇತ್ತ ಬೇಯಿಸಿನ ನಾನು ಗ್ರೇವಿ ನೈಕ್ ಪಾಡ್ನ ಮಟನ್ಗೆ ಪಾಡೀರು ನಾನು ಒಂಚೂರು ಕೊದ್ದೇಳು ಯಾರೇ ವೇಸ್ಟ್ ಮಾಡ್ಬಾರಿದ್ದಿ ಒಂಚೂರು ಅದಕ್ಕೆ ನೀರು ಕೂಟದು ಅಂತ ನಾಯಕ್ ಮತ್ತೆ ಕೊದ್ದೇವಳು ಅಂದರೆ ಈ ಇದಂತೇಳಿ ಗಸಿ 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 ತಲಕದ ಒಂಜಿ ಉಪ್ಪು ತಗೊಂಡ ಮಸಾಲೆದ ಟೇಸ್ಟ್ ತುಲ ಎಂಚ ಉಂಡು ಬಾರಿ ಶೋಕ ಆತ ಮತ್ತೆ ಕೊದ್ದೇವಳು ಮಾತ್ರ ಪಜ್ಜಾತ ಪಜ್ಜಿ ಕೊದ್ದೇವನಾಡು ಗಾಯಸ್ ಮೂಲರಿ ತಿನ್ನೊಂದಿಲ್ಲ ಟೇಸ್ಟ್ ಮಾತೊಂದಿಲ್ಲ ಒಂದು ಎಕಡೆ ಪೀಸ್ ತೆತ್ತೀತೇರಮ್ಮ ಆಯ್ತಾ ಪಾಪ ಕ್ಯಾಮರಾ ಬತ್ತ ಬತ್ತ ಬಚ್ಚಿದ್ ಬೋಣ ಅದ ಮೇದಾನು ಕ್ಯಾಮರಾ ಬತ್ತ ಬತ್ತ ಬಚ್ಚಿದ್ ಬೋಣ ಈಗ ಅಂತೆ ಅವು ಮಟನ್ ಅತೆ ಅಂಚ ಒಂಚೂರು ವೀಕ್ನೆಸ್ ಶುರು ಆಗ್ತದೆ ತಿನ್ನಂದೆ ತಿನ್ನಕಾಗಿ ಒಂಚೂರು ವೀಕ್ನೆಸ್ ಅಂಚ ತಿನ್ನೋದಿಲ್ಲೇ ತಿನ್ನಾಡು ಪಾಪ ಸೊ ಒಂಚಿಡ ಕೊದ್ದೇನೊಂದು ಕಲೆ ಗ್ರೇವಿ ಟೇಸ್ಟ್ ತೂವರೆ ಒಂಜಿ ಟೇಸ್ಟ್ ಎಂಚ ಆತನಂತ ಬಂದ್ಬೇಕು ಈ ತಕನ ಭಾರಿ ಶೋಕಾಗ್ನಿ ಭಾರಿ ಶೋಕಾಗ್ನಿ ನಾನು ತಿಂದು ತಗೋಡು ಖಾಲಿ ಗಸಿ ಹಾಕಿ ಮಾತ್ರ ಅಂತೆ ಗಸಿ ಆಡ್ಸೋ ಪಪ್ಪನ ತುಂಡೆ ಚಪ್ಪಂದು ಆಗಿ ಜಾತ್ಗೂ ಗರ್ಜಿರುವೆ ಗ್ರೇವಿದ ಉಪ್ಪು ತುಪ್ಪು ಪಪ್ಪ ಶೋಕ ಆತನಂತ ಬಂಡೇರು ಕೊಜ್ಜೋಡು ಸರಿ ಅದಕ್ಕೂ ಬೇಯೋಡತ್ತ ಒಂಚೂರು ಮೆಲ್ಲದಿಕ್ಕ ಮೆಲ್ಲದಿಪ್ಪಿ ಕೊತ್ತಂಬರಿ ಸೊಪ್ಪು ಲಾಸ್ಟಿಗೆ ಹ್ಯಾಡ್ ಮಾಡ್ತೆ ಅಡೆಗಾಂಡು ಈ ತಕ್ಕನ ಕಜಿ ಪಿಂಚನ್ನು ತಂದೆ ಗಾಯ್ಸ್ ಗೀತಾ ಕನಕಾಜಿ ಬೆಂಚ್ ಆದ ನಿಕ್ಕಳು ಬರೋಡ್ಗೆ ಅಂಚೆ ಅದು ನಿಕ್ಕಳು ಬರೋಡ್ ಆಗ್ಬಿಟ್ಟಿದೆ ಏರಂಡಲು ಬರೋಡಾಂಡ ಸಬ್ಸ್ಕ್ರೈಬರ್ ನಕಲು ಒಂದು ಪನಿತದಿಂದ ಕೊಡ್ತೊಲಿ ಸೊ ಒಂಜಿ ಕಜಿ ಪಿಡೆಗೆ ರೆಡಿ ಆಂಡ್ ತೊಲೆ ಬೇಕು ಮಟನ್ ಕರಿ ರೆಡಿ ಆಂಡ್ ಸೊ ಎತ್ತು ಶೋ ಕಾಣ್ಕೊಂಡ ತೂನಾಗನೆ ಆಸೆ ಒಂದುಂಡು ತಿನ್ಕ ಬಂದು ಸೊ ಒಂದು ಪೊಪ್ಪ ಕೊಂಚಿ ಕೊರನ್ಗ ಆರು ಕಾಲಿ ಗಸಿನ ಹಾಕದು ಪೋತೀರು ಸೊ ಒಂಜಿ ಕೊಡ್ದು ಆಡ ಇಂಚ ಆತನಂದಿಕೆ ನೋಡುತ್ತೆ ಪಪ್ಪ ಇತ್ತೆ ಕಡೆ ಖಾಲಿ ಗ್ರೇವಿ ನಕ್ಕದು ಪೋಯ್ನಿ ಇತ್ತೆ ಮತ್ತೆ ಮಟನ್ ತೊಗೊಂಡುಲ್ಲ ಬೆಚ್ಚುಂಡು ಭಾರಿ ಬೆಚ್ಚುಂಡು ಮಾರೆ ತಿಂದಿರಿ ಎಂಚ ಬೆಚ್ಚೋಡು ನಾಲಾಯ್ವತ್ತು ಗಾಯ್ಸ್ ಮಟನ್ ಓ ಪೀಸ್ ಮಾಡ್ತೀರಮ್ಮ ವಾಸನೆ ಮಾಡ್ದೋದು ಒಂದು ತೆರುವುಲ ಉಂಡು ತಿಂದರೆ ಬೆಚ್ಚೋಡು ಮುಟ್ರೆ ಹಾಂ ಭಾರಿ ಶೋಕ ಆತ ಮಟನ್ ದಾಳಾಡು ಉಗಾರೋಣೆ ಉಗಾರೋಡ ಬಡಿದಿದೆ ಭಾರಿ ಶೋಕ ಮಾಡ್ದೋದು ಎನ್ನ ಮಗ ಬುಗರ್ಜು ಯಾನ್ ತಿಂತಿದ್ದೀನಿ ನಾನಲ್ಲ ಕುಗರ್ ಹಾಡು ಇಂಜನೆ ಮಲ್ದೊಂದು ಪಾಡು ಗೀತಕ್ಕ ಭಾಳ ಟ್ಯಾಂಕ್ಸ್ ಬಾರಿ ಥ್ಯಾಂಕ್ಸ್ ಎದುರೊಂದು ಬಿಯರ್ದ ಬಾಟ್ಲಿ ನೆಡ್ಡೆ ಆತ ನಾನು ಪರ್ಪೂಜಿ ಅನ್ ಅಂದ್ರೆ ಪರ್ಪಿನ ಕೈದಾತಂದ್ರೆ ಅತ್ತಿನ ಬುರ್ದು 10 ವರ್ಷ ಆಗಿ ಯಾನ್ ಪರಿಚಯ ಇಲ್ಲ ಮೂರೊಂದು ಯಾಪರೊಂದು 5 ಕ್ಲಾಸ್ ಮಕ್ಕಳು खत्म बाय बाय टाटा गुड बाय गया